ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇನಿ ಎನ್ನ ಹಳ್ಳಿನ ಲೈಫ್ ಅಂತ ತೋಜಾವ ಅಮ್ಮ ಇಲ್ಲಡಿ ತಿಜೇರು ಅಂಚಾದ ಕಾಲೇಜ್ ಹಿಡಿದು ಬತ್ತದ ಯಾನೇ ಪೆತ್ತ ಕಟ್ರೆ ಪೋಯ ಈ ಪೆತ್ತಲು ಉಂಡತ ಎನ್ನ ಪಾತಿರನಕೇನು ಜಾವ ಅವಿನ ಪತ್ತೊಡಂಡ ಇಂಕ ಸಾಕು ಪೋಂಡು ಒಕ ಎಂಚಲ ನಾವೂದನು ಕಾಯೋರು ನಮ್ಮನೆ ಅರು ಶಿವ ಕಾಯೋದು ಪಂದು ಪೆತ್ತ ಕಟ್ಟಿದು ಪೆತ್ತಲೆ ಕೊಂಜಿ ಬಾಯ್ ಪಂದು ಯಾನು ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಪಂದು ಪಿದಡಿಯ ಆಣೆ ನಮನ ಊರುಡು ನೆಟ್ವರ್ಕ್ ಓಲುಂಡು ಐಕಾದೆನ್ನ BMW ಬೈಕನ್ನು ಚಾಲು ಮಲ್ಪೆ ಕಿಕ್ ಹಾಕುವೆ ನಿಗುಲು ಒಯ್ಕಲ ಮೊಬೈಲ್ ಒಂದು ಚೂರು ದೂರ ಬತ್ತಲೆ ಅವ ಕೆಡಿರಟ್ಟಂಡ ಬಕ ಹೆಂಗ್ ಗೊತ್ತಿಸಿ ಏನಂದೂರ್ರೆ ಬಲ್ಲಿ ನಿಗುಲು ಬೈಕ್ ಮಿದ್ದದ್ದು ಯಾನು ಸೀದಾ ಪೋಯಿನಿ ನಮ್ಮನೂರ್ದ ಶಾಲೆಗೆ ಅಲ್ಲಿ ವಿಡಿಯೋ ಅಪ್ಲೋಡ್ ಆವನ ಮುಟ ಕೊತ್ತಲ್ಗೆ ಪನ್ಪನ ಬ್ಯಾಟೆಡ್ ಕಲ್ಲು ಪನ್ಪನ ಬಾಲ್ಗೆ 4, 5, 6, 7, 8, 9 ಪೂರ ಹಾಕಿಯ ಎನ್ನ ಈ ಪ್ರತಿಭೆಯನ್ನು ತೂದುಂಡತ ವರ್ಲ್ಡ್ ಕಪ್ಗೆ ಲೆತ್ತಿತ್ತೇರು ಆಂಡೆ ಯಾನು ಪೋಪುಜಿ ಬಂದು ಡಿಸೈಡ್ ಮಾಡ್ತಿದ್ದು ಇಲ್ಲಡೆ ಕುಲ್ನಿ ಒಯ್ಕಲ ನನ್ನ ದುಮ್ಮದ ಕಾರ್ಯಕ್ರಮ ಸಿಕ್ಕಗವ.